ಈ ನಾಲ್ ದಂಪತಿಲು ಒಂಜಿ ಎಲ್ಯ ರ್ಯಾಂಪ್ ವಾಕ್ ಎಂಕ್ಲೆಗಾದ ಮಲ್ಪೊಡ ಬೋಡ್ಚ ಒಂಜಿ ಎಲ್ಯ ರ್ಯಾಂಪ್ ವಾಕ್ ಒಂಜಿ ಅಡೆಮುಟ ಪೋದು ಬರ್ಪುಡು ಮಲ್ಪೊಡ ಬೋಡ್ಚ ದಾಲ ಏರ್ನಲ್ಲ ಸುತ್ತಿಜ್ಜಿ ಮಾರೆ ಒಂಜಿ ಶೋಕ ಮಲ್ಪೊಡ ಬೋಡ್ಚ ಎಸ್ ಶುಭಂ ದಾಲ ಇಜ್ಜಿ ಸರ್ ಮ್ಯೂಸಿಕ್ ಪಾಡುವೆರೆ ಯಾನ ಕಪಲ್ ನಂಬರ್ 1 2 3 4 1 by 1 ಲೆಪ್ಪೆ ನಿಕಲ್ ಒಟ್ಟು ಗಾಡಿ ಮುಟ್ಟ ಪೋದು ಅಲ್ಲೇ ಆರ ಉಳ್ಳೆರ ಸ್ವಲ್ಪ ಪಿಂಕ್ ಕಲರ್ ಡ್ರೆಸ್ ದಾರ ಅರ್ನಾಡೆ ಮುಟ್ಟ ಪೋದು ಪಿರ ಬರ್ತದೆ ಮೂಲಂಜಿ ಶೋಕದೊಂಜಿ ಪೋಸ್ ಕೊಡ್ದು ಉಂತದು ಮುಲ್ಪ ಬರ್ತದೆ ನಿಕಲ ಪೊಸಿಷನ್ ಉಂತ್ಯಾಡ ಯಾವ ಓಕೆನಾ ಸೊ 4 ಜನ ಇದು ಜಸ್ಟ್ ಒಂಜಿ ಫನ್ ಗಾದು ಇಂದು ಓವೆ ಗೇಮ್ ಗ್ಯಾಡ ಆಪುಜಿ ಐದು ಬೊಕ್ಕ ನಮ್ಮ ಗೇಮ್ ಗೋಬುಗ ಓಕೆ ಜಾಗೆ ಮುಲ್ಪ ಒಂಜಿರು ಆ ಜೋಕುಲ್ ಬರೈತೆ ಸೈಡ್ ಗೆ ಹೋಗ್ಬೇರೆ ಸೊ ನಿಖಿಲ್ ಒಂಜಿ ಅಡೆ ಮುಟ್ಟ ಒಟ್ಟಿಗೆ ಪೋದು ಬತ್ತಾಡ ಓಕೆ ರೈಟ್ ಮ್ಯೂಸಿಕ್ ರೆಡಿ ಅದ ಓಕೆನಾ ಯಾರಂತೂ ರೆಡಿ ಆದುಲ್ಲ ಮುಕಲ್ನ ರ್ಯಾಂಪ್ ಹೋಗ್ತುವರೆ ನಿಖಿಲ್ ತಯಾರಾದಿದ್ರ ಬರೋಡ್ ಜೋರ ತಾಟೆ ಸೊ 1 ಕಪಲ್ ನಂಬರ್ 2 ಕಪಲ್ ನಂಬರ್ 3 ಅಂಡ್ ಕಪಲ್ ನಂಬರ್ 4 ಸುರುಕಾದ ಎಂಕಲ್ನ ಎದುರು ಬರ್ಪೇರಿತ್ತೆ ಕಪಲ್ ನಂಬರ್ ಜೋರಾದ ಕಪಲ್ ನಂಬರ್ 1 Well, thank you so much. And this was couple number 1, and now comes couple number 2. Activate. ಇದು ದಾಲ ಬರೋದು ಯಾರು ಒಂದು ಅಟ್ಲೀಸ್ಟ್ ಬಸ್ ದೂರ ಬಂದಿಜಿ ಓ ಇಡೆ ಮುಟ್ಟ ಪೋದು ಒಂಜಿ ರ್ಯಾಂಪ್ ಹೋಗಿ ಮಲ್ತು ಬರ ಅಂತ ಮಂಡೆ ಮೇರೆ ಒಯ್ತಂದು ಪೋಯರೆಡ್ಡೆ ಪರಕೆ ಸಂದಾದ ಬತ್ತಿಲ್ಲ ಕೈಚೆ ಸಂದಾದ ಬತ್ತಿಲ್ಲ ಬರ್ತೀರ ಅವೊಂಜಿ ರ್ಯಾಂಪ್ ಹೋಗ ಅತ್ತು ಅಲ್ಪ ಪರ ಬಂದೊಂದಿತ್ತೀರಿ ಇಡೆ ಮುಟ್ಟ ಬರೋಡು ಹಾಕಲ್ಲ ಎಲ್ಲ ಬೈದಿನೇ ಇದ್ದೀರ ಬಂದು ಸೊ ಕುಡಾರ ಬಲ್ಪೋಡದಾಗಲ್ಲ ಬೋಡಿತ್ತು ನೀರಿಗೆ ಕುಡಾರ ಮಲ್ಪೋಡೆ ಓಕೆ ಸೊ ಕಪಲ್ ನಂಬರ್ 2 ಕರೆಕ್ಟ್ ಆತಿಜಿ ಓಕೆ ನಿಖಿಲ್ ಅಡೆ ಮುಟ್ಟ ಬೋಡು ಆರ್ ಆರೆಂಜ್ ಕಲರ್ ದಾರ್ ಕುಲ್ದಿರತ್ತೆ ಅಲ್ಪ ಒಂಜಿ ಪೊಂಡೋರ್ತಿ ಬಾಲೆ ಕುಲ್ದಲತೆ ಅಡೆ ಮುಟ್ಟ ಬೋರ್ಡ್ ಓಕೆ ಅಡೆ ಮುಟ್ಟ ಪೋದು ಬರೋಡು ಸರ್ ಸತ್ಯ ಬನ್ಪೆ ಇಂದು ಕಂಬಳ ಆತ್ ಇಂದು ರ್ಯಾಂಪ್ ವಾಕ್ ಒಯ್ತಂದು ಬೋಡ್ಚಿ ಓಕೆ ಶೋ ಕೊಡ್ಬೋದು ಪೊರ್ಲುಡು ಒಂಜಿ ಬತ್ತದು ಒಂಜಿ ಪೋಸ್ ಕೊರ್ಲೆ ಓಕೆನಾ ಓಕೆ ಅಂಡ್ ನೌ ಕಮ್ಸ್ ಕಪಲ್ ನಂಬರ್ 2 We saw system block. Well, thank you so much. ನಾನು ಅಟ್ಲೀಸ್ಟ್ ಒಂಜಿ ರ್ಯಾಂಪ್ ವಾಕ್ ಅಂತ ಪನೋಲಿ ಮಾರೆ ಬತ್ತಿನ ಶೋ ಕೊಡ ಯಾಕಡೊಂಜಿ ಪೋಯರ ದರ ಹೋಯ್ತದ್ದು ಬತ್ತಿರ ಓಕೆ ಅಂಡ್ ದಯಮಲ್ತದ ಜೋಕ್ಲೆ ದಯಮಲ್ತದ ಪೇರೆಂಟ್ಸ್ ಅಕ್ಲೆ ಲೆತೋ ಬೋರ್ಡ್ ಪಂತ ಕೇನೋದಿಲ್ಲ ದಯಪಂಡ ಅಕ್ಲೆಗೆ ಕಪಲ್ ನಂಬರ್ 3 Thank you so much. This was lovely. This was couple number 3 and couple number 4. Irna with them like the must expectations undu. Okay, must expectations undu. Sound ದಯಮಲ್ತ ಕಮ್ಮಿ ಮಲ್ಲೆ. Irna with must expectations undu. ಈತು ಜನ ಮಲ್ತಿನ ರ್ಯಾಂಪ್ ಹೋಗ್ಕಡ್ದು ನಿಖಿಲ್ನ ಅಡಿಪೋಳಿ ಆವಡು. Okay now? Well, and now comes the last couple, that is couple number 4. ಹೋಗ್ ಮಲ್ದೇರೆ ಸತ್ಯವನ್ ಬ್ಯಾರೆ ನನ್ನ ಮಸಿ ಒಂದಿತ್ತೀರ ಸೆಕೆಂಡ್ ಟೈಮ್ ರ್ಯಾಂಪ್ ಹೋಗಿ ಮಲ್ಪನಾಗ
ನನ್ನ ಯಾನ್ ಬೇಗ ಪಿದಾವಡ ಆಗ್ಬೋದು ಪಾಡ್ದು ಓಕೆ ವೆಲ್ ತಂದರಜಿ ಮಾತೆರ ಬಾರಿ ಶೋ ಕೊಟ್ಟು ರ್ಯಾಂಪ್ ಹೋಗಿ ಮಲ್ದೇರೆ ಸೊ ಇತ್ತೆ ನಮ್ಮ ಈ ಒಂದು ಗೇಮದ ಹಂತಕ್ಕೆ ಬೈದ ಗೇಮದ ಹಂತ ನಮ್ಮ ಮಲ್ಪಡುಂದಾಣ ದಯಮಾಲ್ತ ನಿಖಲ್ ನಿಖಲ ಪೊಸಿಷನ್ಸ್ ದೇ ತೊಲ್ಲೆ ಅವು ಆಪಲ್ ಬೊಕ್ಕ ಬಲೂನ್ రెండు లకల్లాగా అయితే పడే ఇతే జెంట్స్ నికల్ దాద మొదలు పడబండ రెండు కైల పిరగట్టుడు ఎదురత్తు పిరగట్టుడు ఓకే పిరగట్టుడు లేడీస్ దాద మొదలు పడబండ ಒಂಜಿ ಕೈಟ್ ಬಲೂನ್ ಉಂಡು ಆ ಬಲೂನ್ ನು ರೈಟ್ ಹ್ಯಾಂಡೆಡ್ ಬತ್ಲೆ ರೈಟ್ ಹ್ಯಾಂಡ್ ಓಕೆ ರೈಟ್ ಹ್ಯಾಂಡ್ ಇಂಚ ಬತ್ಲೆ ಪತ್ತಿರದ ಮ್ಯೂಸಿಕ್ ಸ್ಟಾರ್ಟ್ ಅಂತ ಬಂದಾಗ ಬಲೂನ್ ನಿಕಲ್ ಟಾಸ್ ಮಾಡ್ಕೊಡು ಎಲ್ಲೇ ಟಾಸ್ ಇಂಚ ಅಟ್ಲೀಸ್ಟ್ ಈ ತಾಂಡ ಒಂಜಿ ಟಾಸ್ ಒಂದು ಪೊಡು ಈ ತಾಂಡದ ಓಕೆ ರೈಟ್ ಹ್ಯಾಂಡೆಡ್ ಟಾಸ್ ಮಲ್ತೊಂದು ಪೊಡು ಲೆಫ್ಟ್ ಹ್ಯಾಂಡೆಡ್ ದಾನ ಮಾಡ್ಕೊಡು ಆಪಲ್ ತಿನ್ಪಾವಡು ಓಕೆನಾ ಹಸ್ಬೆಂಡ್ ಆಪಲ್ ತಿನ್ಪಾವಡು ನಿಕ್ಕಲ್ ಒವ್ವೇ ಕಾರಣಗಳ ರಡ್ಡ್ ಕೈ ಕಟ್ಟಿನ ಕೈನ ದೆಪ್ಪಿಲ ಕೈ ಒಂಜಿ ವೇಳೆ ನಿಕ್ಕಲ್ ಪಿರವು ಕಟ್ಟದಿನ ಕೈನ ದೆತ್ತರಂದಾಡ ಆ ಆಪಲ್ ನ ಮುಟ್ರ ಪೋಯಾರು ಇಜಿನ ಹೆಲ್ಪ್ ಮಲ್ಪರ ಪೋಯಾರು ಪಂಡದಾಡ ನಿಕ್ಕಲ್ ಈ ಕಪ್ಪಲ್ ಎಲಿಮಿನೇಟ್ ಆಪರ್ ಬೊಕ್ಕ ನಿಕ್ಕಲ್ ಟಾಸ್ ಮಲ್ಪುನಗ ಒಂಜಿ ವೇಳೆ ನಿಕ್ಕಲ್ ಟಾಸ್ ಮಲ್ತು ದಿಪ್ಪುನಂಚಿನ ಬಲೂನ್ ತಿರ್ತು ಬೋರ್ನ couple will be eliminated okay toss baltondu podu continuous ಪತ್ತರೈಜಿ ಮೊಲ್ಲ ಟಾಸ್ ಆವೊಂದು ಪೊಡು ಈ ಮೆಟ್ನಿಕಲ್ ಆಪಲ್ ತಿನ್ಪ ಒಂದು ಪೊಡು ಓಕೆ ಏರ್ ಸುರುಕು ಆಪಲ್ ನ ತಿಂದದ ಖಾಲಿ ಮಲ್ಪೇರ ಆ ವಾದಂ ಪದ ದೇಲ್ಬಿದೋ ವಿನ್ನರ್ ಓಕೆನಾ ನೋಡಿದ್ರು ಬಲೆ ಜೋಕುಲ್ ಜಾಗ್ರತೆ ಮಾತ್ರ ಓಕೆ ರೈಟ್ ಹ್ಯಾಂಡೆಡ್ ಬಲೂನ್ ಟಾಸ್ ಆವೊಂದು ಪೊಡು ಲೆಫ್ಟ್ ಹ್ಯಾಂಡೆಡ್ ಆಪಲ್ ಕೊರೊಂದು ಪೊಡು ನಿಕ್ಕಲ್ ನ ಬೇಲೆ ಕೈ ಪಿರಗಟ್ಟುನು ಆಪಲ್ ತಿನ್ಪುನು ಆಪಲ್ ನ ಮುಗಿಪುನು ಆತೆ ಓಕೆನಾ ರೆಡಿಯಾ ವೆಲ್ ಮ್ಯೂಸಿಕ್ ರೆಡಿಯಾ ಅಂಡ್ ನಿಕ್ಕಲ್ ರೆಡಿ ಆದಿತ್ತನ ಬರೋರ್ ಜೋರಾಯಿನ ತಾಟಿ ಅಂಚನೆ ದ ಮ್ಯೂಸಿಕ್ ಬಿಗಿನ್ಸ್ ಇನ್ 3 2 1 ಹಿಯರ್ ವಿ ಗೋ टॉस मस्त मोल्ला टॉस आवंदु पड़े यस spend the weekend getting even spend the late nights yes here we go ladies and gentlemen put your hands together one and all and now it's all good man but I got good man baby goes cause girls like you go around town like me and I come through I need like you yeah girls like you the fun yeah we do that मोल्ला टॉस मल्पले एल्ले टॉस मल्परेची मोल्ला मल्पडो ओके कपल नंबर 4 बारी लीडिंग पोजीशन उल्लेरे आरे रेकॉर्ड ತೋಟಗನೆ ಗೊತ್ತಾದ್ರು ಮತ್ತೆ ಬಡ ಆದಿದ್ರು ಜನಕ್ಕೆ ಅಂಚೆ ಬಾರಿ ಶೋ ಕೂಡ ಆಪಲ್ ದಿನ ಅಂತಲೇರೆ ಓಕೆ ಶುಭಂ and couple number 2 is eliminated couple number 2 ದಯಮಾಡಿ ದಿಚ್ಚಿ ಬಲೆ ಇರ್ತಾ ಬಲೂನ್ ಮುಲ್ಕೊಂಡು ಓಕೆ ಮಲ್ಲ ಜವೇನ ಆರೆ ಕೋರ್ಲೆ ಅಂತಿನಾಡು ಬಾಬಾ and couple number 4 apple full ತಿಂದು ಮುಗಿತಿದ್ದಾರೆ ನಾ ಎರಡು ಕಪಲ್ಸ್ ಬಾಕಿ ಇಲ್ಲರೆ so let's see ಆ ಎರಡು ಜನ ಏರ್ ಬೇಗ ಫಿನಿಶ್ ಮಲ್ಪೇರ್ ಬಂದೆ and yes this was really amazing ಮಾತೊಂದು ಹಾಲು ಕಪ್ಪಲ್ಲ ಅದ್ಭುತವಾದ ನಿಖಲ್ ಪಾರ್ಟಿಸಿಪೇಟ್ ಮಾಡಿದ್ದಾರೆ ಅದ್ಭುತವಾದ ನಿಖಲ್
ಗೇಮ್ ಪಾಲ್ಪಡಿದ್ದಾರೆ ಆಂಡ ವಿನ್ನರ್ಸ್ ಅಂತ ಬನಗ ಇಟ್ ರಡ್ಜನ ವಿನ್ನರ್ಸ್ ಆದುಲೆ ಥ್ಯಾಂಕ್ ಯು ಸೋ ಮಚ್ ಕಪಲ್ಸ್ ಒನ್ ಅಂಡ್ ಆಲ್ ಸರ್ ಏರುತ್ತಲೆ ಬೊಕ ಆರ್ಲ ಸರ್ ಉತ್ತಲೆ ಸೊ ಮಾತಾಡಿದಲ್ಲ ಸುರುಕು ಆಪಲ್ ತಿಂದದ ಫಿನಿಶ್ ಮಲ್ತಿನ ಅಂಚಿನ ಕಪಲ್ ನನ್ ಅದರ್ ದ್ಯಾನ್ ಕಪಲ್ ನಂಬರ್ 4 ಅಂಚನೆ ಕಪಲ್ ನಂಬರ್ 4 ಎಂಚ ಸುರುತ ಇನಾಮನು ಪಡೆದರ ಅಂಚನೆ ದ ಸೆಕೆಂಡ್ ಪ್ಲೇಸ್ ವಿನ್ನರ್ ಇಸ್ ಕಪಲ್ ನಂಬರ್ 1 so put your hands together ladies and gentlemen ಅಂಚನೆ ಕಪಲ್ ನಂಬರ್ 4 ಗೆ ಸುರುತ ಇನಾಮ ಅಂಚನೆ ಕಪಲ್ ನಂಬರ್ 1 ಗೆ ರಡ್ನೆತ ಇನಾಮ ಅಂಚನೆ ಪಾಲ್ಪಡೆನ ಮಾತ ಕಪಲ್ಸ್ ಗಳ ಕುಡರ ಥ್ಯಾಂಕ್ ಯು ಸೋ ಮಚ್ ಸ್ವಲ್ಪ ಸಂದಾಯಿತ ಮಲ್ತಂದಲ್ಲ ಅಂಚನೆ ಯೋಜಿ ಇನಾಮನು ಇತ ದಂಪತಿ ಬತ್ತದ ಯೋಜಿ ಇನಾಮನು ಕೊರಡು ಬಂದು ಬಿನಾಯಿತ ಮಲ್ತಂದಲ್ಲ ಶ್ರೀಯುತ ಗೋಪಿ ಅನಿತ ದಂಪತಿ ದಯಮಲ್ತ ಮಿತ್ತ ಚಾವಡಿಗೆ ಬತ್ತದ ಈ ರಡ್ಡೆ ಇನಾಮನು ಕೊರಡು ಬಂದು ಕೇನೊಂದಿಲ್ಲ ವಣಸದ ಕೌಂಟರ್ ಓಪನ್ ಮಲ್ದ ಸೊ ಏರಕ್ ಪುರ ವಣಸ್ ಮಲ್ಪೊಂದುಂಡೈತೇನೆ ಪೋದು ವಣಸ್ ಮಲ್ಪೊಲೆ ಅಂಚನೆ ವಣಸ ಪ್ಲೇಟ್ ದಿತ್ತೊಂದು ಬತ್ತದ ನಿಕಲ್ ಕುಲ್ಲೋಲಿ we have lots of entertainments to happen over here nalla ಅಂಚನೆ ಒಂಜಿ ಐನ ಜನ ಲೇಡೀಸ್ ಆಯ್ನಾತ ಬೇಗ ಮಿತ್ತ ಚಾವಡಿಗೆ ಬರೋಡು ಬಂದಕ್ಕೆ ಅನ್ನೋದಿಲ್ಲ ನಿಕ್ಲೆ ಒಂಜಿ ಪೊರ್ಲದ ಗೇಮ್ ಉಂಡು ಎನಿ 5 ಆಫ್ ಯು ಸೌಮ್ಯ ರಚಿತಾ ಪ್ರಮೀಳಾ ಸೌಮ್ಯ ಪ್ರಜ್ಞಾ ಚೈತ್ರ ಓಕೆ ಒಂಜಿ ಎರಡು ಮೂಜಿ ನಾಲ್ಕು ಆಜಿ ಜನ ಉಳ್ಳೇರು ಓಕೆ ಗೇಮ್ ಬಾರಿ ಸಿಂಪಲ್ ಆದುಂಡು ಎತ್ತ ಈತ್ ಸಭೆ ಉಲ್ಲ ಎಂಕಲ್ ಈತ್ ಜನಟ್ ಏರೆಗೆ ಮತ್ತ ಸಜ್ಜಿಗೆ ಬಣ್ಣ ಮಸ್ತ್ ಇಷ್ಟ ಏರೆ ಬರ ಮಸ್ತ್ ಇಷ್ಟ ಕೈ ಮೆದ್ದರ ಪ್ಲೆಗೆ ಒಜೇ ಜನನ ಬೇತೇರೆಗ್ಲ ಇಷ್ಟ ಇಜ್ಜ ಚೌ ಬಾತ್ ಸಜ್ಜಿಗೆ ಇಜ್ಜಿ ಇಷ್ಟ ಇಜ್ಜಿಂದ ಬಂತನ ಮಾತಲ್ಲ ಇರ್ತದೆ ರಾನ್ ಕೈ ಓಕೆ ವೆಲ್ ತೊಂದರೆ ಇಜ್ಜಿ ಸೊ ಅರೆಗೆ ಹೊರ್ತಿಗೆ ಇಷ್ಟ ವೆಲ್ ಇತ್ತನಿಗೆ ದಾದ ಮಲ್ಪಡ್ಬಂಡ ನಿಕ್ಲೆಗೆ ಸಜ್ಜಿಗೆ ಮಲ್ಪನಂಚಿನ ಮಾತ ಸಾಮಗ್ರಿಗಳನ್ನ ಯಾನು ತಯಾರು ಮಲ್ತು ಕೊರ್ಪೆ ಓಕೆ ಓಕೆ ನಿಖಲ್ ದಾದ ಮಲ್ಪಡ ಗ್ಯಾಸ್ ಸ್ಟವ್ ಪೊತ್ತಾದು ಬನಲದೀದು ಬೊಕ್ಕ ನಿಖಲ್ ದಾದಪುರ ಮಲ್ಪರ ಪೂರ ಮಲ್ಪನ ಹಿಡ್ದು ಪತ್ತದು ಅಕೇರಿದ ಸಜ್ಜಿಗೆಯನ್ನು ಪ್ಲೇಟ್ ಇಡಬಾರ್ದು ಎಂಕಲ್ ಕೊರ್ಪುನ ಮುಟ್ಟ ನಿಖಲ್ ಆ ರೆಸಿಪಿನ ನೋಡು ಓಕೆ ಆಂಡ ನಿಖಲ್ ಪನ್ನಗ ಓವೇ ಒಂಜಿ ಕಾರಣಗಳ ಬೊಕ್ಕ ಆಮೇಲೆ ಐಡ್ದು ಬೊಕ್ಕ ಈ ಪದ ಪ್ರಯೋಗ ಮಲ್ಪನ ಕೈಚಿ ನೆಕ್ಸ್ಟ್ ಎಲ್ಲ ಯೂಸ್ ಮಾಡ್ತಿಲ್ಲ ಕೈಚಿ ಓಕೆ ನೆಕ್ಸ್ಟ್ ಆಮೇಲೆ ಐ ಬೊಕ್ಕ ಆಮೇಲೆ ಮತ್ತೆ ಓಕೆ ಈತೇನು ಯೂಸ್ ಮಾಡಿ ಬರೀಚಿ ಸೊ ನಿಖಲ್ ಸಜ್ಜಿಗೆ ಮಲ್ಪೋಡು ಓಕೆ ಅರೆಗೆ ಪಾಪ ತಿನ್ಪಾಗ ನಮ್ಮ ಓಕೆನಾ ಗೊತ್ತಾಡದೆ ಈತ ಪದ ಪ್ರಯೋಗ ಮಲ್ಪಂದೆ ಸಾಮಗ್ರಿ ಪೂರ ಪಾಡೋಂಡಿಗಲು ಸಜ್ಜಿಗೆ ರೆಡಿ ಮಲ್ಪಡು ಏರು ಯಾನು ಪಂಡುಂಚಿನ ಕಂಡೀಷನ್ ದೊಟ್ಟುಗು ಸಜ್ಜಿಗೆ ಲಾಸ್ಟ್ ಮುಟ ಫಿನಿಶ್ ಮಲ್ಪೆರ ವೆಲ್ ವಿದ ವಿನರ್ ಓಕೆ ವೆಲ್ ಸೊ ಮ್ಯಾಮ್ ಇರ್ನಾಲ್ ಪಡೆದು ಸ್ಟಾರ್ಟ್ ಮಾಡ್ಬುಗ ಓಕೆ ಚೈತ್ರ ಅದೇ ಓಕೆ ಚೈತ್ರ ಮೇಡಮ್ ಶುರು ಮಲ್ಪೆರ ಓಕೆ ಎಸ್ ಯೋರ್ ಟೈಮ್ ಬಿಗಿನ್ಸ್ ನೌ ಗ್ಯಾಸ್ ಆನ್ ಮಾಡ್ತದ ಬನಲೆ ಸಜ್ಜಿಗೆಲ್ಲ ಪ್ಯಾಕೆಟ್ ಓಪನ್ ಮಾಡ್ತದ ರೋಸ್ಟ್ ಮಾಡ್ಕೊಂಡು ಒಂತ ಕೈತಲ್ ಬಂದ ರೋಸ್ಟ್ ಮಾಡ್ಕೊಂಡು ಅವೇನು ಪ್ಲೇಟಿಗೆ ಪಾಡ್ದು ಈರುಳ್ಳಿ ಕಟ್ ಮಾಡ್ತದ ಎಣ್ಣೆ ಪಾಡ್ದು ಒಗ್ಗರಣೆ ಪಾಡ್ದು ಈರುಳ್ಳಿ ಫ್ರೈ ಮಾಡ್ತದ ಸಜ್ಜಿಗೆ ಪಾಡ್ದು ಐಕ ಬೆಚ್ಚ ನೀರನ್ನ ಪಾಡ್ದು ಕೋದಿ ಪಾಡು ರೆಡಿ ಆಗಿ ಸಜ್ಜಿಗೆ ದಾದ ಮಲ್ತೀರ ಮಾರೆ ಬೇರೆ ಸಜ್ಜಿಗೆ ಇಂದ ಅಂಟ ಇಲ್ಲ ಉಂಟು ಸಜ್ಜಿಗೆ ಸರಿಯಾದ ಇಜ್ಜದ ಇಜ್ಜಿ ದಾಲ ಸರಿಯಾದಿ ಸಜ್ಜಿಗೆ ಪ್ರಜ್ಞೆ ಈರ್ ಬನ್ಲೆಗೆ ತುಕ ಕರೆಕ್ಟ್ ರೆಸಿಪಿ ಬನ್ನೋಡು ತಾರೈಪುರ ಮಾಡ್ದಿನಿ ಇಜ್ಜಾರಿ ಉಪ್ಪುಲ್ಲ ಮಾಡ್ದಿಜ್ಜಾರ ದಾಲ ಇಜ್ಜಿ ಗ್ಯಾಸ್ పొత్తవడు ఓకే బనలే దియోడు ఎಣ್ಣೆ పాడోడు దాసండి పాడోడు ನೆಸಲ್ ತಪ್ಪು ಪಾಡೋಡು ಕಾಯಿ ಮುಂಚಿ ಪಾಡೋಡು ಕಡಲೆ ಸಲೈ ಪಾಡೋಡು ಸಜ್ಜಿಗೆ ಪಾಡ್ದು ಪೊತ್ಪೊಡು ನೀರು ಮೈಪೋಡು ಬಾಯಿ ಮುಚ್ಚಿದ ಬೇಯರೆ ಬಿಡೋಡು ಬಾಯಿ ದೆಪ್ಪೋಡು ಮಿಕ್ಸ್ ಮಲ್ಪೋಡು ಸಜ್ಜಿಗೆ ರೆಡಿಯಾ ಸರಿಯಾ ಇಜ್ಜಿಗೆ ಯಾರಿ ಜೀವನ ದಾದನ ಒಂಜಿ ಫಾಲ್ಟ್ ಇಪ್ಪು ಹೆಂಗ್ ಗೊತ್ತು ಜಿಬ್ಬ ಕರಡಕ್ಕೆ ಏನು ಗನವ ಓಕೆ ಬಲ್ಲೆ ಒಂಜಿ ಗ್ಯಾಸ್
ಬನ್ನಲೆಡೆ ಸಜ್ಜಿಗೆ ಪೊತ್ತುದು ಪ್ಲೇಟ್ ಹಿಡ್ದಿವೋಡು ಒಂಜಿ ಗ್ಯಾಸ್ ನೀರು ಬೆಚ್ಚಗ ದೀವೋಡು ಐದೊಕ ಬನ್ನಲೆ ಐದು ಬೊಕ್ಕ ಓಕೆ ಯಾರು 2 ಗ್ಯಾಸ್ ಆನ್ ಮಾಡಿದಿರ ಅವೇನು ಆಫ್ ಮಾಡ್ದು ಕೊರ್ಪೇರಿ ಓಕೆ ಬನ್ಲೆ ಗ್ಯಾಸ್ ಆನ್ ದೀವಡು ಐದು ಬೊಕ್ಕ ಗ್ಯಾಸ್ ಆನ್ ಮನ್ಪೋಡು ಸಜ್ಜಿಗೆ ಪೊತ್ಪೋಡು ಐದು ಬೊಕ್ಕ ಎಣ್ಣೆ ಐದು ಬೊಕ್ಕ ಗ್ಯಾಸ್ ಆನ್ ಮಂತದ್ದು ಬಣಲೆದಿದ್ದು ಐಕ್ ಸಜ್ಜಿಗೆ ಏನು ಪಾಡೋಡು ಅವು ಫ್ರೈ ಆಗಿ ಬೊಕ್ಕ ಅವೆಲ್ಲ ಬೊಕ್ಕ ಫ್ರೈ ಆಯ್ ಬೊಕ್ಕ ಓಕೆ ಸೊ ಅಂಚಿನ ಪದ ಪ್ರಯೋಗ ಮಲ್ದಿಜರು ಆಡ ಸಜ್ಜಿಗೆ ಆತಿಜಿ ಬಂದು ಬನ್ನೊಂದುಲ್ಲೆ ರಾಕಲೆ ಸರಿ ಮೇರ್ ಮಲ್ತಿನ ಆತನ ಪೂರ ಬಾಡ್ದೇರ ಒಂಜಿ ಅಡೆಗೆ ತಿನ್ನೋಲಿ 50-50 ಉಪ್ಪು ಬಾಡ್ದಿಜರು ದಾಯಿಗೆ ಉಪ್ಪು ಬಿಡ್ತೀನಿ ರೀ ಓ ದಾದಾಗೆ BP ಪುರ ಉಂಡು ಬನ್ನೊಂದುಲ್ಲೆ ರಾರು ಹೆಚ್ಚಿನ ಅವಸ್ಥೆ ಮಾರೆ ಆಡ ತಂದರ ಜಿ ಓಕೆ ಸೂಪರ್ ಸಜ್ಜಿಗೆ ಅದು ಸರಿ ಮಲ್ತೀನಿ ಯಾರು ಬೇರೆ ಸರಿ ಆತಿಜಿ ತಾರ ಇಲ್ಲ ಬಾಡ್ತಿಜರ್ ದಾಲ ಯಾ ಇಂಕ ಮಲ್ದಿರ ಅಡಿಗೆ ಓಕೆ ವೆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಪಾರ್ಟಿಸಿಪೇಟಿಂಗ್ ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಓಕೆ ನೆಕ್ಸ್ಟ್ ಬಂದಾಗ ಸಜ್ಜಿಗೆ ಮಲ್ಪುಣಿ ಎಂಚ ಪಂಡದು ಸರಿ ಕಲ್ಪಲೆ ಬೊಕ್ಕ ಪದ ಪ್ರಯೋಗ ಮಲ್ಪಂದೆ ಅಂಡ್ ದ ವಿನ್ನರ್ ಈಸ್ ನನ್ ಅದರ್ ದ್ಯಾನ್ ಪ್ರಜ್ಞಾ ದೀಕ್ಷಿತ್ ಸೊ ಪ್ರಜ್ಞಾ ದೀಕ್ಷಿತ್ ಮೇರೆಗೆ ಒಂಜಿ ಇನಾಮ್ ಉಂಡು ಶ್ರೀಯುತ ರಾಮಚಂದ್ರ ಮೇರ್ ಬತ್ತು ಕೊರಡು ಬಂದೆ ಏನೊಂದುಲೆ ಶ್ರೀಯುತ ರಾಮಚಂದ್ರ